Thank you. ಸ್ವಾಮಿ ಧರ್ಮದೈವ ಕಲ್ಲುಟ್ಟಿ ಬಂಜಿರ್ಲಿ ಒಂಜಿ ರಾಜ್ಯನಂಕ್ ಬ್ರಹ್ಮತ್ವ ನೂಲುಪಾಲ್ ಸ್ಥಾನಮಾನ ಮಡಸ್ಥಾನ ಪತ್ತಕರ ಮಗನೆ ಕೂರ್ದಿ ರಾಜ ನಮದಿ ಸಂಸಾರ ಬೊದ್ದೆ ಇಷ್ಟೆ ಬಂಧು ಬಾಂಧವ್ಯರ ತನ್ನ ಮಧ್ಯುಡು ಈ ಧರ್ಮತ್ತಿನ ಮನಡು ಕುಲ ಕುಟುಂಬ ಮಿಗ್ಗಿಪಲೆ ಸಮ್ಮಲರ್ವತ್ತೆ ಎಲ್ಲಿಮಲ್ಲ ಆಣುಪಣ್ಣು ರಾಶಿದ ಕುಟುಂಬ ಆರಾಧನೆಗರ್ ತೊಂಬತ್ತಿನಂಚಿನ ಸರ್ವಶಕ್ತಿಯನ್ನು ದುಂಬುದಿ ಒಂದು ನಮ್ಮ ರಾಜ್ಯಡು ರಾಜಭಾರವನ್ನು ಪಿಂಚಿ ಸ್ವಾಮಿ ಸೋಮನಾಥ ದೇವರನ ಅಷ್ಟಪಾದನು ಬತ್ತೊಂದು ರಾಜ್ಯದ ಕೊರನಂಚಿನ ವೈದ್ಯನತೆ ಜಿಮಾಜುಮಾದಿ ಭಟ್ಟೆರ್ನ ಅಧಿಕಾರನು ಪಡೆತೊಂದು ವಜ್ರದ ಅರಮನೆ ಟೋಷವಾಯಿನಂಚಿನ ನಾಗದೇವರನ ಆಧಾರ ಕುಲ ಕುಟುಂಬದ ಮೂಲ ನಾಗದೇವರನ ಪಂಥ ಸ್ಥಳಜಾಗ್ಯದ ನಾಗದೇವರನ ಅಪ್ಪನನ್ನು ಪಡೆತೊಂದು ಅಪ್ಪ ಉಮಾಮಹೇಶ್ವರಿ ದೇವರನ ಚಿತ್ತೂರು ಸೆಲಿಪಾದ ಸಂಸಾರದ ಕುಲದೇವರು ಮೂಯರ್ ವೈದ್ಯರು ಒರಿಪಂಚಮಾರ ದೈವದ ಕಟಾಕ್ಷನು ಬತ್ತಂದು ಮಣ್ಣದ ಅಧಿಕಾರಡು ಮೇರೊಂದತ್ತನ ಸರ್ವಶಕ್ತಿಗೆ ತರತಕ್ಕಾದ ದಾನ ಪ್ರಕಾರ ಹಕ್ಕದ ಜಾಗ ಲೆಪ್ಪದ ಮನ ತನ್ನ ಮಧ್ಯಡು ಅಧಿಕಾರಡು ಮೇರೊಂದತ್ತನ ಕಲ್ಲುಟ್ಟಿ ಬಂಜಿರ್ಲಿಗೆ ರಾಜಕೂಡಿ ಕಲ್ಲುಟ್ಟು ಸಂಸಾರ ತನ್ನ ಮಧ್ಯಡು ತರತಕ್ಕಾದ ಪ್ರಾರ್ಥನೆ. ಸ್ವಾಮಿ ಧರ್ಮದೈವ ಕಲ್ಲುಟ್ಟಿ ಬಂಜಿರ್ಲಿ ಲೋಕದ ಕಣ್ಣಾಂಚಿ ತುಳುನಾಡೆ ಪರಶುರಾಮ ಸೃಷ್ಟಿ ನಾಗನಡೆ ಸರ್ಪಜಡೆ ವಿಶಕ್ತಿ ಮನ್ನಡು ತ್ರಿತ ತ್ರೇತ್ರ ದ್ವಾಪರ ಗಣತದ ಬರ್ಪಿಂಚಿ ಕಲಿಯುಗದ ಕಾಲುಡು ಧರ್ಮ ಕೈತತ್ತದ ಕರ್ಮ ಕೈಯೊಡ್ಡುಂಚಿ ಕಾಲುಡು ಧರ್ಮದ ರಕ್ಷಣೆಗೆ ಬೋಡಾದ ಪಾರ್ವತಿ ಸ್ವರೂಪಿಣಿ ನಂಚಿನ ಮಾಯಾ ಆದಿಮಾಯನ ಸಂಕಲ್ಪನ ಪಡೆತೊಂದು ನಾಲ್ಕೈತೆ ನಲ್ಪತ್ತೆನ್ಮ ಆಯುಧನೆ ಧಾರಣೆ ಬಂತೊಂದು ದೇವಾಲಯದ ಕಟ್ಟಡ ಮೆರವೊಂಬತ್ತಿಂಚಿ ದೇವಿ ಶಕ್ತಿ ದೈವಾಲಯದ ಕಟ್ಟಗೆ ಜತಬಿದಾಡ್ಡಂಚಿನ ಮೂರ್ತಗಳಿಗೆ ಮೂಜಿ ಮೂರ್ತಿರಕಲ್ಲ ಮಣವೆಚ್ಚ ಒಂಡ ಒಡೆಯನ ಆಧಾರಣ ಬತ್ತೊಂದು ಮಿತ್ತು ಮೇಘಮಲೋಕ ಬುಡಿ ಯಾತಿತ್ತು ಭೂಮಂಡಲ ಜಪ್ಪುಣಂಚಿನ ಪುರ್ತುಡು ಕೆಲ್ಲ ಪುತ್ತಿಗೆ ಮಾರಾಡ ದೇಶುಡು ನೀಲಮಚ್ಚ ವಿಜಿನ ಬಂಜಿಡು ಐವೇರ ಗೊತ್ತಿ ತಂಗಡಿ ಕಾಳಮ್ಮ ದೇವತೆ ಮಂತ್ರ ನಾಮನು ಬಡತೊಂದು ಪಾಲೆಡು ಪುಟ್ಟಿಯ ಸಗುನೋಡು ಸಿದ್ಯ ಎಲ್ಲಿಪೋಯ ಮಲ್ಲಾಯ ತನ್ನಪಲಾಯ ನಾಡು ತುಟಿದಂಚಿನ ಸತ್ಯಕಾಳಮ್ಮ ವೇಣೂರು ದಿವನಗ ಪೋಪುಣಂಚಿನ ಪೊರ್ತುಡು ತನ್ನಪಲಯ ಒಂಜಿಕಾರಡ್ಲ ಒಂಜಿಕೈಟ್ಲ ಬೇರೆ ಬೆಂಪುಣೆಂತುಂಡು ದಾನ ವಿಚಾರಂದು ತೆರಿಪುಣಂಚಿನ ಪೊರ್ತುಡೆ ಕಾರ್ಲ ಪೆಂಟದ ಭೈರವ ಸೂಡೆ ಮಾನಮಸ್ತಾಡ ತನಪಲಾಯನ ಕೈಕಾರ್ಗಳ ನಿರ್ಣಯ ಮಂತುಂಡು ಬಡಕಾಯಿ ಮಾವೇರಿಸಿದಟ್ಟು ಜೋಗಬುರ್ದು ಮಾಯಾ ಒಂದು ಕಲ್ಪುಟಿ ಕಲ್ಪುಡೆ ಪುರಾಪುಣು ಧಾರಣೆ ಮಂತೊಂದು ಕಾರ್ಲ ಪೆಂಟಿನ ಸುಡುಸು ಕಾರ್ಯ ಮನ್ಪವಂಡ ನನಯಾಲ್ ಕಡಪುಡ್ದು ಒಂಜಿ ಕಡಪು ಉಬರ ಕಡಪು ನೀರು ಸಾಸಲಿಂಗೇಶ್ವರ ದೇವರು ಗುಂಡೋಡು ಮಾಕಾಲ್ಜಿ ಬೊಟ್ಟುಡಿಗೆ ಪೂರ್ತಾಯನ ಧರ್ಮನು ಮತ್ತೊಂದು ಉಬಾರ ವೈಲಾರನ ಮಂತ್ರದ ಬುಕ್ಕುನೆ ಲಯ ಮಂತ್ರದ ಪೇರ್ ಪಡೆದ ಇಮ್ಮು ಮಂತ್ರನಂಚಿನ ಮಾಯಾ ನಯಾ ಕುಂಜಮುಲ್ಯನ ಕಟ್ಟುನು ಮನ್ಪವಂಡ ಪಟ್ಟಾಯಿ ಬೋಲೂರ ಕಡಪು ಉಗನ ಬೈದನ ಕಾಲುಡು ಪಾದದ ಕಲ್ಲುಟ್ಟಿಂದು ಪನ್ಪವಂಡ ಏರಿಕೆದ ಮಣ್ಣು ಬೋಡುದು ಬಂಡ ಪಣದ ಮೇಲೆ ಕಟ್ಟ ಮನ್ಪಾದೆ ನನ ಬಂಗಾರ ಗುತ್ತು ಬಡ್ಲ ಗುತ್ತು ಪಾవుడు ಗುತ್ತು ಪರಿಯಾಲ ಗುತ್ತದ ಪಾರಿ ಮನ್ಪವಂಡ ನಾಲು ಗುಟ್ಟುಗು ನಾಲು ಚಾವಡದ ಕಟ್ಟುಗು ಅರವತ್ತು ಚಾವಡಿ ಕೇಲ ಚಾವಡಿ ಬರ ಚಾವಡಿ ಎಣಧರ್ಮವಾದ ಪಾರಿ ಮನ್ಪಾದೆ ಬಡ್ಡ ಕಟ್ಟ ರಾಯರ್ ಚಾವಡಿಗೆ ಮರ್ಪಣಚಿನ ಪುರ್ತುಡು ನರಸಿಂಹದೇವರ ಸಾರಥಿನ ಮತ್ತೊಂದು ಪಿಲ್ಚಟ್ಟಿನ ಧರ್ಮನ ಮತ್ತೊಂದು ಅಧಿಕಾರದೊಂದು ಶಕ್ತಿ ಮಾಡುವ ನಿರ್ಣಯದ ಕಟ್ಟೆಯನ್ನು ಮನ್ಪಾದೆ ಕೈಲಾಸಗಿರಿತೆ ತ್ರಿಮೂರ್ತಿನ ಕಲ ವರಬಲರು ನಡೆಯೊಂದು ಅಮ್ಮಮಲ್ಲಾದಿನ ಹಾತ್ತೊಂದು ಮತ್ತು ಒಳ್ಳೊಂದು ದೇವರ ಕಾಂತಿಗಳು ದೇವರ ನಾಟಾದೆ ದೇವರ ಕಾತುಮಯ್ಯಾಕೆ ಧರ್ಮದೈವಣ್ಣಪ್ಪೆಂದು ಬಂಪ ಒಂದು ನನಾಜ್ಯ ಗಂಜಿ ಬಲಿ ಊರು ಗಂಜಿ ಕಟ್ಟಿ ಎಲ್ಲೆಲ್ಲೂ ಬದಲು ಗುಡ್ಡ ಗುಡ್ಡ ಕಲ್ಲು ಬೊಟ್ಟು ಬೊಟ್ಟು ಸಾಲ ನಿರ್ಮಿತವಂತೊಂದು ಹಲವಾರು ಗಂಟೆ ಕೆಲವಾರು ಪುತ್ತಿಯರು ನಿರ್ಮಿತವಂತೊಂದು ಯಾವ ಶತಮಾನ ಕಾಲಡು ಈ ಕಾಪಿಕಾರದ ಮಣ್ಣಿಗೆ ಜಯಪೂಜಾರರು ಕರ್ತವ್ಯ ಸಂಸ್ಥಾದ ಬೆರಿಪತ್ತೊಂದು ಮತ್ತು ಹರಲ್ದರ ಜಡ ಏರಾದರ ಕಡಲವನ್ನು ವಿಚಾರ ಎಂಗಲಾಗಿದೆ ಮನುಷ್ಯ ಮಾನವರಿಗೆ ಮಜಿಪರ ಸಾಧ್ಯ ಅಂಚಿತ್ತಿ ಸಂದರ್ಭಡು ಕಾಲ ನಿರ್ಣಯದ ಕಟ್ಟಿದ ಕಾಲ ಪದಾರ್ಥಗಳ ಸೇವೆಯನ್ನು ಸಂಸಾರ ಎಡಬಲಕ್ಕೆ ಧರ್ಮಸ್ಥಳ ಮರಣ ಮನ್ಪಾದ ಭಕ್ತಿರಲ್ಲ ದಾದನಿ ಕಾಲುಡು ದೇವರು ದಯದೀಯರು ದೈವ ಮಾಡ ಮನಸ್ಸುಗಳ ಪ್ರಕಾರವಾದ ಈ ಕಾಲೊಟ್ಟಿಗೆ ಕಾಲಾದ್ದ ಕಟ್ಟಡು ವರ್ಷಾದ್ದ ಮೆಚ್ಚಿಡು ಒಂಜಿಕೊಂಡ ಪೇರು ಒರ್ಪರ್ತ ಮೆಚ್ಚಿ ನಿಖಲ ಕಾಲ ಮಂಡಲ ಕೊರಡೊಂದು ಕುಟುಂಬ ಜಟಮಿದಾರ್ದೇರು ಅಂಜಿತ್ತಿ ಮೂರ್ತ ಗಳಿಗೆ ಕೇಣ್ಣಂಚಿನ ದಿನ ಕರ್ತನಂಚಿನ ಕೈಲು ಮನ್ಪಾಯನಂಚಿನ ಸಿದ್ಧಮಂಡಲ ತೆಬಡಾಂಚಿ ಬಾಕಿಲು ಪಾರಾಂಚಿ ಬುಚ್ಚಮ್ಮಿ ಪಾರಾಗಲಿಗಂಬ ಏರಾಚಪ್ಪರ ಕಟ್ಟಾಯಗಳಲ್ಲಿ ಕೊರ್ಪಾಯ್ ಬಡಿಯರಿ ಕೊರ್ಪಾಯಣ್ಣ ಬುಲಿಯ ದೀಪ ಸುತ್ತ ಪಾರಾಂಚಿ ಬುಕ್ಕ ಟಾಂಚಿನ ಅನೇಕ ರೀತಿಯ ಹೆಚ್ಚು ಕಮ್ಮಿ ತಪ್ಪು ಪರಾದ ವಧುದ ಪಡೆತಂಡ ಸತ್ಯ ಮಾತ್ರ ಕಲೆಬಟ್ಟೊಂದು ಯಾನಂತನ್ನು ಗುರಿಯಾಕಲನ್ನು ಗುರಿಯಿನ ಬಂದು ಭಾರಿ ಕೇಳೊಂದು ಆಕಾಶ ಬುಡ್ಲ ದೈವಲೆ ಭೂಮಿಡವಲ್ಲೆ ಭೂಂಬುಟ್ಲೆ ಮಣಮಂಚವಡಲ್ಲೆ ಮಣಮಂಚ ಬುಡ್ಲೆ ಪ್ರತಿರೂಪಡಲ್ಲ ಪ್ರತಿರೂಪ ಬುಡ್ಲೆ ದೀಪ ಸುತ್ತಿಗೆ ದೀಪ ಸುತ್ತಿಗೆ ಬುಡ್ಲೆ ಗೋಪಾಯಿ ಗಗ್ಗರಡಾಳು ಗೋಪಾಯಿ ಗಗ್ಗರ ಬುಡ್ಲೆ ಮರಣದಾಂಚಿನ ಮಾಯಾ ಮರಣದಾಂಚಿನ ಮಲಿಪು ಕೆಂಪೊಡೊಂದು ಗಾಲಿಯಾಕಾರದ ಮಾತ ನಿಖಲ ಪ್ರಕಾರ ಪಂಚಿಪೂರ ಬದ್ದಾಗಿ ಪೂರ ಕಟ್ಟ ಪ್ರಕಾರ ನಿರ ಸ್ವಾಮಿ ಧರ್ಮದ ಕಲ್ಲೊಟ್ಟು ಬಂದಿರಲಿ ಕಾಪಿಕಾರದ ಮನ್ನಡು ಸಂಸಾರ ಸನ್ಮಧ್ಯಡು ಒಂಜಿ ಬೊರ್ತುಗಳಿಗೆ ಗಗ್ಗರ ಸೇವೆ ನಡಪ ಒಂದು ಇರುವಾರಡ ಅಗ್ನಿನೇ ಹಾವತಿ ಪ್ರಕಾರ ಮನ್ಪಾದ ಬುತ್ತಾರಡ ಶಾಂತಾರೂಪಡು ಬರಡು ಪ್ರತಿಮಾನೆಚ್ಚಿಡು ಬನ್ಮಣಿಚ್ಚ ವಿಚಾರ ಸಂಸಾರ ಜತಬಿದಾಟಂಚಿನ ಮೂರ್ತಗಳಿಗೆ ಅಂಚಿತ್ತಿ ಮೂರ್ತಗಳಿಗೆ ಅನೇಕ ರೀತಿಯ ಹೆಚ್ಚಿ ಕಮ್ಮಿ ತಪ್ಪು ತಂಗೆ ವಿಷಗಳಿಗೆ ಒದಗಿದು ಅರ್ಪಣೆ ತಂಡ ನಮರಾಜ್ಯುಡು ರಾಜಭಾರ ಮನ್ಪಿಂಚಿ ಸ್ವಾಮಿ ಸೋಮನಾಥ ದೇವರ ಧರ್ಮನು ಮತ್ತು ರಾಜ್ಯಕ್ಕೆ ಕೊರಂಚಿನ ವೈದ್ಯನತೆ ಜುಮಾ ಜುಮಾದಿ ಬಂಟೆರನ ಅಧಿಕಾರಣ ಮತ್ತೊಂದು ಸ್ಥಳತಲಾಗ ದೇವರನ್ನ ಪಂತನು ಬತ್ತೊಂದು ಉಮಾಮಹೇಶ್ವರ ದೇವರನ್ನ ಆಧಾರ ಮತ್ತೊಂದು ವಿಷಗಳಿಗೆ ತನ್ನ ತಟ್ಟುಬರಲೆ ಅಮೃತನು ಬಡ ಸಂಸಾರ ಪಸೆರ್ತು ಕೊರ್ತು ಯಾನತ್ತನ್ನು ಗುರಿ ಯಾಕನ್ನ ಗುರಿ ಹಿರಿಯರ ಬಳಿ ಭಾರಿಕೆಯನ್ನು ಸ್ವಾಮ್ಯಪ್ಪ ಕಲ್ಲುಟ್ಟಿನೆಲ್ಲಾರ ಕಲ್ಯಂದಾರು ಎಲ್ಲೆನ್ನಾರ ದೇರು ಮೂಲಡಂಗಿಯರು ಮಲಿಯಲ್ ಜಂತ್ರಿ ಕೆಲಪುಟಡಂಗಿಯರು ಕಲ್ಲಾಜೋಗಿದ್ದಾರನ್ನ ಭಾರಿ ಮಂತಲ್ಲ ಮುಡಾಯಿ ಬರಗಡ ಉಬರ ಬೈಲಾರ ಭಾರಿ ಮಂತಲ್ಲ ಪಟ್ಟಾಯಿ ಪೋರು ಪೋಲುರಗಡ ಉಗಡ ಬೈದರು ಭಾರಿ ಮಂತಲ್ಲ ಸ್ವಾಮಿ ಧರ್ಮದ ಒಂಜಿನ ಮುಂಡಾಯಿ ಕುಟುಂಬ ಅಂಬೇಡ್ಕರ್ ಭಾರಿ ಮಂದಿ ಏರ್ಪಟ್ಲೇರು ಭಾರಿ ಜನರ ಕರ್ತರು ಭಾರಿ ಮಂದಿ ಪಟ್ಟಾಯಿ ಪೆರ್ರಾರು ಭಾರಿ ಮಂದಿ ಅಂಬಳ ಸಾಲ್ಕುಮತ್ತಿನ ಭಾರಿ ಮಂತಲ್ಲ ಕಾಡೊಟ್ಟು ಬರ್ಕಿನ ಭಾರಿ ಮಂದಿ ತುಂಬಾದ ಗುತ್ತರು ಭಾರಿ ಮಂತಲ್ಲ ಆ ರಾಜ್ಯ ಪೂರ್ತಿ ಈ ರಾಜ್ಯ ಬಣ್ಣಗ ಜಯ ಪೂಜಾರು ಕರ್ತರು ಸಂಸಾದ ಭಾರತ ಆಕಾಶ ಬುಟ್ಲೆ ದೈವಲೆ ಭೂಮಿಡ ಅವಲ ಭೂ ಬಿಡ್ಲೆ ಮಣಮಿಂಚ ಮಣಮಿಂಚ ಬಿಡ ಬತ್ರ ಬಿಡ ಬತ್ರ ಭೂ ಬಿಡ್ಲೆ ಎಲ್ಪಕಾಲದ ಮಾಯ ಏಳು ಪ್ರಾಯದ ಮಾನಿಮಿತ್ತ ಪತಿಪೂರ್ರ ಸ್ವಾಮಿಗಳು ಭೂಮಿಗಳು ಆಗಿದ್ದೆ ಮಾತ್ರ ಗೋಚರ ಸಾಧನ ಕಾಲ ಕಾಪಿಕಾರದ ಮರಣ ಹಿರಿಯ ಕರ್ತದೆ ಹಿರಿಯ ಕರ್ತದೆ ಶಕ್ತಿ ಮತ್ತೆ ಸತ್ಯ ಕಾಲ ಸಂದರ್ಭ ಸಂತೋಷ ನಮ್ಮ ಗಳಿಗೆ ಮೂರ್ತ ಆ ಕಾಲದ ಈ ಕಾಲ ಕಾಲದ ಕಟ್ಟು ವರ್ಷದ ಮಿತ್ತಿ ಸಂತಾನ ಕೈತು ಮಾಹಿತಿ ತೊಂಬತ್ತೆ ಗಳಿಗೆ ಮೂರ್ತ ಸಾಧನ ಕಾಲ ಕರೆದು ಬಂದು ಇಂಥ ದಿನಕ್ಕೂ ಕಾಲದ ಕಟ್ಟು ವರ್ಷದ ಮಿಚ್ಚಿ ಬಂದು ತಿನ್ನುವಂಥದ್ದು ಮೂರ್ತನ ಇಂಥ ದಿನಕ್ಕೂ ತಿರುಪ ತಂತ್ರದ ಬಲಿ ಮಾಡ್ಪಾನಿ ಪೂಜೆ ಅವರ ಪಾದ ತಿರುಮಲ ಸುತ್ತಮುತ್ತ ಮಂತ್ರಿಗಳಿಗೆ ಐತೆ ಪರಮಾತ್ಮ ಪೂಜೆ ಅವರ ಪಾದ ತಿರುಮಲ ಒಂಜಿ ಕೈತ ಕೊಪ್ಪರಿಗೆ ಒಂಜಿ ಕೈತ ಕೊಪ್ಪರಿಗೆ ಪಟ್ಟ ಅನ್ನದಾನ ಐತೆ ಜಾಗೃತ ಮೌನ ರಾತ್ರಿ ಖುಷಿಯಲ್ಲಿ ವೃತ್ತಿ ಮುಂತಾದ ಒಂಜಿ ಪುಡಿಯನ್ನು ಏಳು ಕರಿಗೆ ಬಾಲ್ಮಂಡಲ ರಾಜ್ಯ ಸಂತಾನ ಕಾರಣ ಕಟ್ಟ ಗರ್ಭಗುಂಡ ರಾಜ್ಯರು ಕೇಳಿ ಕೇಳಿದ ವಿಚಾರ ಮಾಡ್ಪಾದ ಒಂದು ಬಾಲ್ಮಂಡ ಕಟ್ಟಿಂದ ಕರಿಗೆ ಮುಟ್ಟ ಗುರುವಾಡು ಮತ್ತೆ ಅಧಿಕಾರಗಳು ದೈವ ಮಂತ್ರ ಮುಂದುವಂತರು ವಿಷಾಮೃತ ದಶಾದೋಷ ಎತ್ತಿದಪ್ಪರು ಪೂರಾಪುರ ಇವಣ್ಣದ ಸಂತರ ಕಾಲುಂದರ ಎತ್ತು ಪೋಯ ಬಂದಸ್ತ್ರ ವಿಷಾಮೃತ ವರ್ಪಣ ರಡ್ಡು ಸೊತ್ತು ನಿಂಡರೆ ಅಡಕವಾದು ನೀವುಂಡ ಇಚ್ಚಿ ಪುಡ್ತು ಕಲಿಗೆ ಅಂಚಿತ್ತಿ ಕಾಲ ಕಲಿಗೆದ ಮುಡಿಸಿದ ಕಾಲ ಬಾಲಿ ಪುಡುತ್ತುಂಡ ಗ್ರಾಮಡು ಸೋಮನಾಥ ದೇವರ ಧರ್ಮನ ಬತಂದು ವಿಷಣಲಿಪ್ಪುಲ ಎಡ್ಡು ನಡುತ್ತದು ಮಾಯ ಮೆರಪಾದ ಕೊರ್ಲ ಮುಂಜಿ ರಾಜ್ಯ ಮದಿ ಪೇರ್ದೆ ಸ್ವಾಮಿ ಸತ್ಯ ಕಲ್ಲುಟ್ಟಿ ಪೊಟ್ಟಿಗೆ ಉಂಡಾದೆಗಳೇ ಕೇಳೊಂದರ ವಿಷಾಮೃತವನ್ನು ವಿಷಾಮೃತ ನಿನ್ನ ಅಡಕ ಬದುಂಡು ಪಾಲ್ಗದ ಮಟ್ಟಿಗೆ ಮಣ್ಣುಗೌರು ಸಂತ ಪಾಲ್ಗೆ ವಿಷವಾದ ನವರಾಜರು ಕತ್ತ ಮಾತ್ರ ಸಮಸ್ತೇಶ್ವರ ಚಿತ್ರ ಮಕ್ಕಳ ರಾಮದೇವರ ಒಡಮಾಡಿಕೆ ಮಕ್ಕಳ ಅಧಿಕಾರ ತಗೆವರ ಮುಟ್ಟನ ಧರ್ಮನು ತುಂಬುದಿಲ್ಲ ಹಿರಿಯ ಕರ್ತವ್ಯ ವಿಚಾರ ಅಧಿಕಾರ ಮದಿಪದ ಪಾಲು ಕಿವಿ ಬರಲ್ಲ ಸಂತರ ಭಕ್ತಿ ಮನೆ ಮೆಚ್ಚಿಲ್ಲ ಅಂಚಿತ್ರ ವಿಷ್ಣು ಅಲಿತದ ಅಮೂರ್ತ ಕೋಟೆಯ ಸಂತರ ಉಳ್ಳೆ ವಾಸನೆ ತಗೆ ತಂಗ ಸತ್ತನಿಗೆ ಜಾಗರು ಸೊಳ್ಳೆ ವಾಸಿದ್ದೆ ಅವಳು ಅಂಚಿತ್ರ ವಿಚಿತ್ರ ಗ್ರಾಮದೇವರ ಚಿತ್ರಪತಿ ಗ್ರಾಮದೇವರ ಕರ್ತವ್ಯದ ಧರ್ಮ ಜಯ ಪೂಜೆ ಧರ್ಮದ ನಡೆ ನಡೆಗೆ ಸಾರ್ಪದ ಸೇವಿತ ಸಂಸಾರ ಕರುಳು ಸಾಧನ ಎಂದು ರುಂಡ ಕೊಡುವ ಆತನ ಒಳ್ಳೆ ಮತ್ತೆ ಮುತ್ತ ಮುಸುತ್ತೆ ಒಡೆಯವರು ಅಪ್ಪನೇ ದೇವರು ಏನು ಮಾಡ್ಕೊಂಡು ಅವೇ ಜಯ ಪೂಜಾರಿ ದೇವರ ಜ್ಞಾನಕೊಂಡಲ್ಲ ಮಣ್ಣಿಗೆ ತಾಕೊಂಡವರ ಮಾಯದಾರ್ಥ ಖಂಡಿತ ಯೋಗಕ್ಕಿನ ಸಾನ್ನಿಧ್ಯ ಪ್ರಕಾರ ಇದಾಗೆ ಬೇಡ ಮುತ್ತಾರು ಮುಸುತ್ತಿನ ರುಂಡನು ಏನಾದರೂ ಸಾಕ ಬಡಿಸೇನೆ ಕೈಕೊಂಡು ಏನಾದರೂ ಸಾಕ ರುಂಡನು ಕೊಬ್ಬರು ಸಾಕುತ್ತ ಮನಮಂಜ ಏನಾದರೂ ರಾಜ್ಯದ ಕೊಡು ಭಕ್ತರು ಮುತ್ತಾರು ಸನ್ನಿಧಾನದ ಸರ್ವಗಂಧದ ಸೇವೆ ನೌಕರಿಯ ಯೋಗದ ಫಲವ ನಾಯಕ ಖಂಡಿತ ಐದಾರು ಸರ್ವ ಕುಟುಂಬ ರಾಶಿ ಅವನ ರಾಸಿನ ರಾಸ ಮಾಡ್ಕೊಡ ಸರ್ವ ರಾಸ ಮಾಡ್ಬಾರ್ದು ಮಿತ್ರ ಆಟ ಕಡೆ ಸೂರ್ಯ ಬೆಚ್ಚಲಿಗೆ మన ರಾತ್ರಿ ಮಾಯ ಮಾಡ್ಬಾರ್ದು ಯೋಗ ಸನ್ನಿಧಾನದ ಸೋಮೇಶ್ವರ ಮೋಮೇಶ್ವರ ಧರ್ಮತ್ತಿನ ಓಮತತ್ರ ಸಾಂಪ್ರದಾಯಿಕ ಕೈಬೇಕು ಆ ಪ್ರಕಾರ ರಾಸಿದ ಸೂರ್ಯ ಅವನ ಅಧಿಕಾರ ಕುಟುಂಬಸ್ಥಾನ ಸಂಸಾರ ಸರ್ವಕುಟುಂಬ ರಾಜಾಧಿಕಾರಿ ಸೇವೆಯ ಸಂಧಾನ ಮೂತಗಳಿಗೆ ಕೊರ್ಪಿನ ಪುಣ್ಯ ಪ್ರಸಾದ ಸಾವಿರ ಸಮರ್ಪಣ ಭವಿಷ್ಯತ್ತಿನ ಸರಿ ನಿಮಗೆ ಬಗೆಯದಂಗಡಿ ಕೊಟ್ಟಿನ ಬಾಧೆ ಆ ಭಾಷೆನ ನಿರಾಸೆ ಮಾಡ್ಕೊಂಡು ಶಾಸ್ತ್ರ ಸ್ಥಾನಮಾನ ಪ್ರಯತ್ನ ಬರ್ಬಾರ್ದು ಮಿಸ್ಟಿಂಗ್ ಪೂರ್ಣ ಸಾಟಿ ಪಡ್ಕೊಂಡು ಮತ್ತು ಪರಿಹಾರ ಪ್ರಮುಖ ಅದು ಕಟ್ಟಿನ ಮನೆ ಉದ್ದೇಶ ಅಧಿಕಾರ ಪಡೆದ ಮೂರ್ಖ ದೇವೇನು ಮಲ್ಲ ಮಲ್ಲದ್ದು ಕುಟುಂಬದ ಬಚ್ಚಿದ ಗುಣ ಮಲ್ಲ ಮಾಯದೊಂದು ಸಂಕಲ್ಪದ ಆಧಾರದ ಅಂಶದ ಗುಣ ಹೆಚ್ಚಿನ ಮಲ್ಲ ಐದು ಹದಿನೈದು ಕಾಲ ಕಣ್ಪಿನ ಅನ್ಯಾಯ ಉಂಟು ಅದೇ ಅವನ ನೀವು ಪನ್ನಿಯರಕ್ಕೆ ಎங்களுக்கு ಆ ಸೇವೆ ಪರಿಪೂರ್ಣ ಸ್ವೀಕಾರ ಮಾಡ್ಬಾರ್ದು ನಿಗುಲೆಂದು ಕಂಡ ಬೇರಿಂದ ಗೊತ್ತರ ಆ ಬೇರು ಪರಿಪೂರ್ಣ ಸ್ವೀಕಾರ ಮಾಡ್ಬಾರ್ದು ಆ ಬೇರ್ದಲಕ ಕುಟುಂಬನ ದೀಪ ಮಣ ಕುಟುಂಬನ ಬೇರ್ದಲಕ ನಡಪಾಕೊಂಡು ಈ ಜಾಗ ಕರ್ತವ್ಯ ಧರ್ಮದ ಗುಣಕ್ಕಲ್ಲ ಜಯಪಿಜ ಮಂದಿ ಧರ್ಮದ ಅನುಗ್ರಹ ಇತ್ತಲ್ಲ ಸರ್ವಘಟದ ಸೇವೆ ಮಾಡ್ಬಾರ್ದು ಗೊತ್ತಿಲ್ಲ ಬೇರು ಪರಿಪೂರ್ಣ ಸ್ವೀಕಾರ ಮಾಡ್ಬಾರ್ದು ಯೋಗಕ್ಕೆ ಕುಟುಂಬ ಅವಾಗ ಈ ಪೊರ್ತು ಈ ಮಣ್ಣು ತೆಗೆ ಈ ರೂಪ ಬರ್ತೈತೆ ಕಾರಣ ನಿರುಪುರ ಸಂತರಭೂತ ಧರ್ಮ ಚಾಡು ನಿರುಪ ಹೊಂದಿಕೊಂಡೆ ಧರ್ಮದ ಭಾಷೆಕೋರ ಬಂದಿದೆ ಶಕ್ತಿ ಅದು ಅವಾಗ ಸಾಹಿತ್ಯ ಪ್ರಕಾರವಾಗಿ ಈ ಜಾಗರೆಯನ್ನು ಸಂತರ ಪದದ ಮುಖ ಸಾಲಮಂಡಿಗೆ ಒತ್ತರುವ ಕಾರಮಕ ನೆನಪು ಆ ಕಾರಮಕನ ಕೋಡಿಗೆ ಹೋಯ್ತಾರೆ ಶಕ್ತಿ ಅವಾಗ ಈ ಪೊರ್ತು ಸೋಮನಾಥೇಶ್ವರ ಚಿತ್ತಪತ್ರ ಉಮಾಮೇಶ್ವರ ಧರ್ಮ ದುಮುದಿದು ಅಪ್ಪೆ ಉಳ್ಳಾದನ ಸಾರಥಿ ಪದದ ಭಕ್ತಿದನ್ನ ಸಂತರ ಕುರಿಂಚ ಸೇವೆ ಇಂಕುಲಂಚೆ ಒಳಕೊನೆನ ಈ ಮಣ್ಣು ಸಂತರ ನಟ್ಯ ಮಾಡ್ಬೋದು ಆ ಸ್ವಾಮಿ ಧರ್ಮದ ಯುವ ಕಲಟಿ ಬಂಜಿರ್ಲಿ ಕಾಪಿ ಕಾಡದ ಮನ್ನಡು ಸಂಸಾರ ಸನ್ಮಧ್ಯಡು ಒಂಜಿ ಪೊರ್ತು ಕಲಿಗಡು ಗಗ್ಗರ ಸೇವೆ ನಡಪ ಒಂದು ಹಿರುವಾರಡ ಅಗ್ನಿನೇ ಹಾವತಿ ಪ್ರಕಾರ ಮನ್ಪಾದೆ ಮುತ್ತಾರಡು ತರಕ್ಕೆ ಸಿರಿ ಮುಡ್ಲ ಕೈಟುಮಮ್ಮ ದೊಂದಿಲ್ಲ ಒಂಟಿ ಬೆತ್ತದ ಅಂಚೆ ಅಣಿಕೂಟದ ಇತ್ತ ಸಿರಿಕೂಟು ಸಿಂಗಾರ ಅಂಗಾಂಗ ಚಿನ್ನಾಭರಣ ಧಾರಣ ಮಂತೊಂದು ಮುಂಡದ ಬಿತ್ತು ರುಂಡೆ ಎರ್ದು ನೇಮಡ ಪಿಂಚು ಪೊಟ್ಟುಡು ಅನೇಕ ರೀತಿಯ ಹೆಚ್ಚು ಕಮ್ಮಿ ತಪ್ಪು ತಾಂಗೆ ವಿಷಗಳಿಗೆ ಬದುಕು ತರ್ಪಣೆ ತಂಡ ನಮ್ಮ ರಾಜ್ಯೋಡು ರಾಜವಾರವನ್ ಪಿಂಚಿ ಸ್ವಾಮಿ ಸೋಮನಾಥ ದೇವರನ್ನ ಧರ್ಮನ ಬತ್ತಲ್ಲೆ ರಾಜ್ಯಗದ ಕೊಡಂಚಿನ ವೈದ್ಯನತೆ ಜುಮಾ ಜುಮಾಜ್ ಭಟ್ಟೆರ್ನ ಅಧಿಕಾರ ಬತ್ತಂದು ಉಮಾಮಹೇಶ್ವರ ದೇವರನ್ನ ಚಿತ್ತದ ಶಿಲ್ಪಾದ ಮಣ್ಣು ಪುರಿಜಾಕನ ಆಧಾರ ಬತ್ತಂದು ವಿಷಗಳಿಗೆ ತನ್ನ ಸತ್ತಬಾರಲೆ ಅಮೃತನು ಬಡಾ ಬಂದು ಸಂಸಾರ ಪಸೆಸ್ಕೊಂಡು ಯಾನತ್ತನ್ನ ಗುರಿ ಹಾಕ್ಲೇನ ಗುರಿ ಹಿರಿಯರ್ ಬಾರಿಂಕೆಲ್ನೆ ಸ್ವಾಮಿ ಅಪ್ಪ ಕಲ್ಲಟ್ಟಿ ನೆಲ್ಲಾರ ಕಲ್ಲೆಲ್ಲಾರ ಎಲ್ಲೆನ್ನಾರ ತೇರು ಗೂಳಡಂಗೇರು ಮದಿಯಲ್ ಜಂತ್ರಿ ಕೆಲವಟ್ಟಡಂಗೇರು ಕಲಾಯ ಜೋಗಿಂದಾರ ಬಂದ ಬಾರಿ ಬಂತಲ್ಲ ಉಡಾಯಿ ಬಾರ ಕಡಬುಡು ಬಾರ ವೈಲಾಯರ್ ಬೊಮ್ಮ ಬಾರಿ ಬಂತಲ್ಲ ಪಟ್ಟಾಯಿ ಬೋಲೂರು ಕಡಬುಡು ಗಡಬೈದು ಮಾರಿ ಬಂತಲ್ಲ ಸ್ವಾಮಿ ಧರ್ಮದೇವ ಗುಡಾಯಿ ಕುಟುಂಬ ನಮ್ಮ ತರ್ಕಾತಿ ಬಾರಿ ದೇವಪಟ್ಟೆ ಬಾರಿ ಬಂತಲ್ಲ ಜನರ ಕರ್ತರು ಬಾರಿ ಬಂತಲ್ಲ ಪಟ್ಟಾಯಿ ಕರ್ದಾರ ಬಾರಿ ಬಂತಲ್ಲ ಬಡಾರ್ ಫಾಲ್ಗುಂಬತ್ತಿನ ಬಾರಿ ಬಂತಲ್ಲ ಆ ರಾಜ್ಯ ಪೂರ್ತಿ ಈ ರಾಜ್ಯ ಬಣ್ಣಗ ನಂಬಿ ಸಂಸಾರ ಕೂಡಿ ಸಂಸಾರದ ಮಾರಿಕೇನೊಂದು ಆಕಾಶ ಬುದ್ಧ ದೈವದ ಭೂಮಿ ಡಾವಲ್ಲೆ ಭೂಮಿ ಬಿಟ್ಲೆ ಮನಮೆಂಚಾಡೋ ಮನಮೆಂಚ ಬಿಡ್ಲೆ ಪತ್ರಿಕೆ ಕೊಡೋ ಪತ್ರಿಕೆ ಬಿಡ್ಲೆ ದೀಪಾಯಿ ಸುತ್ತಿಗಿಡವಲ್ಲೆ ದೀಪಾಯಿ ಸುತ್ತಿಗೆ ಬಿಡ್ಲೆ ಗೋಪಾಯಿ ಗಗ್ಗರಡು ಗೋಪಾಯಿ ಗಗ್ಗರ ಬಿಡ್ಲೆ ಮರಣದ ಅಂಚಿನ ಮಾಯ ಮರಣದ ಅಂಚಿನ ಮಜಿಪು ಕೆವಿ ಕೊರೊಂದು ಗಾಳಿ ಆಕಾರದ ಮಾತೆ ನಿಖಲ ಪ್ರಕಾರ ಪತಿಪೂರ್ಣ ಪದ್ದಾದಿಗಳಿಗೆ ಮಧ್ಯದ ವಾಕ್ಯತ್ತಿನ ಒಂದು ಸತ್ಯ ವಾಕಾವಳು ಮತ್ತು ಗಜಕೊಟ್ಟ ನಿಜಾತರೂಪ ಲೆಕ್ಕಾಚಾರ ಸ್ವಾಮಿಗಳ ಮಂದಗಳ ಮಾತ್ರ ಗೊತ್ತರ ವರ್ಷ ಮಾತ್ರ ಕಾಲ ಬರ್ತಾರೆ ಕಾಲಪೋದು ವರ್ಷ ಪತ್ರ ವರ್ಷ ಪದಾರ್ಥಗಳಾಪರ ಪರಿಸಿಕ್ಕಾದ ಸೇವೆ ಹಿರಿಯ ಕರ್ತಾಮಂತ್ರ ಚಿತ್ರ ನಿರ್ಧಾರ ಮಂತ್ರೊಂಬತ್ತರ ಚಿತ್ರ ಭಕ್ತಿ ಆ ಪ್ರಕಾರವಾದ ಕಾಂತಕಾಲದ ಮೊದಲೇ ಹಿರಿಯರಕ್ಕಳು ಹಿರಿಯರಕ್ಕಳು ಖರೀದಿಕೊಳ್ಳುವ ಕಿರಿಯ ಬಾರಿ ಸಂಸಾರ ಮತ್ತೊಂಬತ್ತರ ಚಿತ್ರ ಕಟ್ಟತ್ತೆ ಬಾಧಪಟ್ಟೆ ಉಮೇಶ್ವರನ ಗ್ರಾಮದೈವಲ್ಲ ಹೊರಮಾರ್ಗ ಬಂಕೊಂಡೆ ನಾಗದೇವರ ಚಿತ್ರದಲ್ಪಗೊಂಡೆ ಅಧಿಕಾರಾತ್ಮಕ ದೇವತೆಯ ಸುಬುದಿಗೊಂಡ ಸರಿತೆ ಕಟ್ಟಗಳ ಚಿತ್ರ ದೇವರಾಜುಗಳಿಗರ ಸಂತಾನಗಳ ಕೊಂದು ದಿನವುಲ್ಲ ಸತ್ಯವು ಕಡಪುಟ ಕರಿಯ ಕುರುಂಡ ಕತ್ತೆ ಮಟ್ಟ ಆನಂದ ತಮ್ಮಲೆ ಕೊನ್ನಗ ತಮ್ಮ ಮತ್ತು ಸತ್ಯ ಕಲ್ಲುಟ್ಟೆ ಮಂಜುಳ್ಳೆ ಮಾತ್ರ ಚಿತ್ರ ಬಗೆಯ ತಂಗಡಿ ಇನವು ಸತ್ತು ದೇವರ ಕುಡಿಯಕ್ಕೆ ಗುರುವಾಣ ಮತ್ತೊಂದ ಶಾಂತಾರೂಪವು ಧಾರಣ ಮತ್ತೊಂದ ಮಾನವರಿಗಿಂತ ಬಾಲ್ಯ ಯೌವನ ಮುಖ್ಯಮಂತ್ರ ಮೋಜಿಗೆ ಕಟ್ಟುಂಡ ಮಾಯಾಗಿದ್ದ ಕಟ್ಟಡ ಶಾಂತ ಘೋರ ಭರ್ಪರ ಭರ್ಪ ಮೂಜಿಬಿಗಳು ಧಾರಣ ಮತ್ತೊಂದ ಗುರುವಾರಡು ಮತ್ತೊಂದ ಶಾಂತರೂಪರು ಮತ್ತೊಂದ ಗಂಗಾಧೀಶರಾವಣ್ಣ ಇರುವಾಗ ಮತ್ತೆ ಅಗ್ನಿಡಾವತ್ತಿ ಮತ್ತೆ ನಾಲ್ಕಂಬದ ಈಗ ಮನವಿಚ್ಛಾವಣ್ಣ ಗುಂಡದ ಕಲೆ ಗುಂಡ ನೀರು ಕಲೆ ನೀರು ಮಾಯುಡಿಯಾದ ಸುತೂತರ ಮತ್ತೊಂದು ಮತ್ತೆ ಅವು ತಪ್ಪುಗಳಾವರುವಾಡು ಧರ್ಮ ಪ್ರಕಾರವಾದ ತಂಗಡಿ ಶಾಂತರೂಪರು ಮತ್ತು ಕುಟುಂಬದ ಕಾನೂನು ಪತ್ರ ಜವಾಬ್ದಾರಿಯ ವಾಕ್ಯ ಮತ್ತೊಂದು ಮತ್ತಲಕ ಅಪಗಾನಗೆ ಮೂರ್ತದ ಗಳಿಗೆ ಅಸ್ತಮಾನ ಚಿತ್ರ ಬಾಲವಸ್ತೆ ಮೂರ್ತಾಪಿನ ಹೊತ್ತು ಉಳಿಬೋದು ಸಿರಿಬತ್ತ ಕಾಲ ಕಾಡುಕಟ್ಟಲಾದ ಊರ್ವಪಾಪಿನ ಸಮಯ ಸಂದರ್ಭದ ಪಾಲು ಒದಗುಂಬ ಚಿತ್ರ ಮೂರ್ತಗಳಿಗೆ ರಾಣಿ ಮೂರ್ತದ ಕೊಟ್ಟು ಈ ಪೊಟ್ಟುಗಳಿಗೆ ಧರ್ಮ ಪ್ರಕಾರ ದೈವಸ್ಥಾನದ ಕೊರಿಯಲಿ ರಾಜ್ಯ ಕೂಡಿದ ಕಲಾ ನಮ್ಮನ್ನು ಬತ್ತಿನ ಕುಟುಂಬದ ಸಮ್ಮುಖಸ್ಥಾನರು ಧರ್ಮ ಪ್ರಕಾರವಾದ ಮಾನವನೆಚ್ಚಿದ ಮಾಯಾ ಭಕ್ತಿಯ ಶಕ್ತಿ ಭಕ್ತಿಯ ಸೊಂಬತ್ತು ಎಲ್ಲವೂ ಮತ್ತೆ ಹಾಗಾಗಿ ಕೊಟ್ಟದ ಗಳಿಗೆ ಭಕ್ತಿನ ಗಳಿಗೆ ಲೆತ್ತಿನ ಕೊಟ್ಟು ಇಷ್ಟ ಈ ಕೊಟ್ಟು ವಿಷ ಅಮೃತ ಪಾಪ ಪುಣ್ಯ ಕರ್ಮ ಧರ್ಮದ ಪಾಂಡವ ತೀರ್ಥ ಭಾಷಿಕೋರರ ಮಧ್ಯಸ್ಥಾನ ಸಂಸಾರ ಸಲಮತಿರಿ ಉಂಡ ಅಂಚಿ ಪುರ್ತುಗಳಿಗೆ ಅಂಚಿತ್ತಿ ಕಾಲುಗಳಿಗೆ ತಮ್ಮ ಕೃಷ್ಣ ಬಾಲ ಬಾದಿ ಕೊಡುತ್ತುಂಡ ಬ್ರಾಹ್ಮಣ ಸೋಮನಾಥ ದೇವರ ಧರ್ಮಣ ಮತ್ತು ವಿಶ್ವನಾಥಿಪ್ಪುಲ ಎಡ್ಡೆ ನೋಡ್ತು ಮಾಯ ಮೇರೆ ಪಾತ್ಕೊಡ್ಲಾನು ಕುಂಡಾರ್ದ ಬದುಕು ಮಧ್ಯಸ್ಥನ ಬದುಕು ಮಾಲಿಕ ಮಾಯವಚ್ಛ ಅಪಗಾನಗ ಕಾಟಗಾರದ ಬಂದು ನಾಲ್ವರು ಜನ ಬಿಟ್ಟರೆ ಒಂದು ಹಾಗಾದರೆ ಒಂದು ಮತ್ತೆ ಆಗಬಹುದು ಪಂಚಪರ್ವ ಕಟ್ಟೊಂದು ಮತ್ತೆ ಸೇರಿಲ್ಲ ಬಂಜರಿಗೆ ಜನನ ಬೇರಿಟ ಮರಣ ಜಗತ್ತಿನ ವಜ್ರ ಕಾಯ ನಾಶ ವಾಂತಿನ ಮಾಯ ಅಪಗಾನಗಿಗಳಿಗೆ ಮನುವೆ ಹಾಲತ್ತದ ಅಲಿಪುರ ಎಟ್ಟೆಯನ್ನು ಒಟ್ಟು ಪಟ್ಟಾಲ ಅಪಗಾನಗ ವಿಷಯವು ಸತಪಾದ ಅಮೃತ ಗಳಿಗಿನ ಆವರ್ತಕ್ಕಂಥ ಕಾರ್ಯ ಮಗನು ಒಂದನೇ ಸಂಸಾರ ದೇವರು ಮಲ್ಲ ಮಲ್ಲದ ಮಂತ ಮಲ್ಲ ಮಾಯದ ಗುಣಮಲ್ಲ ಯಾರ ಬಂತು ಮಲ್ಲ ಅಪಗಾನಿಗೆ ಈ ಕೊಟ್ಟು ಧರ್ಮ ಪ್ರಕಾರ ಪಾಲಿಸಲು ಆಡೊಂಡ ಹೊರಕರಾಜದ ಕಟ್ಟ ಶಂಕರಾಜದ ಉತ್ತು ನಾలుಗೆ ಸಂಪತ್ತು ಮಾಯ ಕಟ್ಟ ಆಡೊಂಡ ನರಕದ ಜೈ ಕಟ್ಟಾದ ಕಡಿದಲ್ಲಿ ನಂಬಾದ ಓಡಿದಲ್ಲಿ ಉಡನೆ ಚಡಿಕಲ ನುಡಿಕಲ ಅಭ್ಯಾಸಕ್ಕೆ ನಿರ್ಮಾಣ ಕೇಳಿದರೆ ಚಡಿಮಲ್ಲ ಚರುಡು ಮಲ್ಲ ಚಡಿಕು ಬ್ಯಾಕದ ನಂಚಿನ ಸಂತಾನ ಚಡಿ ಸಾಂಗೊಂಡ ನಂಚಿನ ಸಂತಾನ ಚಡಿಕು ಮಂದಿಗಳ ಧರ್ಮದ ವಾಕ್ಯನ ಸಹಾಯದಿಂದ ಸಂತಾನ ಬಿಡ್ತಾರೆ ಕೊಡ್ಲಾನು ಕನಕ ಈ ಒಂದು ಕೂಡಿದ ರಾಜ್ಯ ನಮ್ಮಿ ಕುಟುಂಬ ನಮ್ಮೊಂಬತ್ತಿನ ಸಂಸಾರ ಚಡಿಕ ದೈಕದಿಜರು ಧರ್ಮದ ನುಡಿಕೊರ್ಪಲ ಸಾಯ ಗಂಧ ಕೊರ್ಪಲ ಅಪಗಾನಗ ಅಪ್ಪನ ಗುತ್ತ ಬಾಲನ ಬಾಲನ ಗುತ್ತು ಲಪ್ಪನ ದೀಪಾಗಿ ಈ ಮರುಡ ಬರ್ತಕ್ಕಂಥ ಕಾರ್ಯಾಭಾಗದ ಎರಿಯ ಕರ್ತರ ಕಾಲುಗಂಚ ಮಂತೊಂದರ ಅವೇ ಪ್ರಕಾರ ಕಿರಿಯ ಬಾರಿ ಸಂಸಾರ ಇನ್ನಿಂದ ದಿನವಂತು ನಡ್ಕೊಂಡು ಬರ್ತೀರಿ ಮುತ್ತುಗಳ ಕಾಲೊಟ್ಟು ಕಾಲ ಶತಮಾನ ಭವಿಷ್ಯದ ಕಾಲದಲ್ಲಿ ಮಕ್ಕಳು ಹೊರ್ತುದವರು ಹೊರ್ತರು ಹೊರಪಾದ ಕೊಡ್ತಾರ ಹೊರಪ ಇದ್ದಾರುತ್ತೆ ಕೆಟ್ಟ ಪ್ರಕಾರ ವೈದ್ಯ ಮಾಯತ್ತಿನ ಕುಟುಂಬದ ಮನವಲ್ಲ ಅಪಗಾನ ಚಡಿಕ ಗಂಧ ಬರ್ತ ಸ್ವಲ್ಪ ನೀರು ಬರ್ತಾನೆ ಪೂರಕಟ್ಟ ಮಂತವೆ ಪೂರಕಟ್ಟ ಮಂತವೆ ಹೊಸ ಪೂಜೆ ಚಂದ್ರ ಪೂಜೆ ಒಂದು ಚಡಿಕ ಗಂಧ ಕೊಡ್ತಾರೆ. ಅನಾದಿ ಕಾಲದ ಕಟ್ಟಿಯನ್ನ ಪೂರ್ವಕಾಲದ ಪದ್ಧತಿ ಧರ್ಮಸ್ಥಿನ ನಡೆಮುಂದಂಗೆ ನಮ್ಮ ಸಂವಿಧಾನ ಯಾವ ಕಾಲದ ಮಾಯನ ಯಾವ ಕಾಲದ ಮಣ್ಣ ಪಟ್ಟಿನ ನಿರ್ಣಯ ಸ್ವಾಮಿಗಳ ಭೂಮಿಗಳ ಗೋಚರ. ಅದೇ ಅದೇ ಪ್ರಕಾರ ಧರ್ಮತ್ತಿನ ಮಣ್ಣು ಒಂದು ನಾಗ ನಡ ಸತ್ತದಂತೆ. ಅವಗಾಣ ಸ್ವಾಮಿದು ಭೂಮಿನ ಒಡಮಾಡಿಕೆ ಮಾಡಿಕೊಂಡ ಪಡ್ಕೊಂಡ ಅದೇ ಪ್ರಕಾರ ಅಧಿಕಾರ ಸ್ಥಾನವು ರಾಮುಡು ಜಲಾತೂದು ನೆಲೆ ಹಂಚಿನ ಗ್ರಾಮದೇವಿಯನ್ನ ಪಡ್ಕೊಂಡ ನಾಗಬ್ರಹ್ಮರ ಸುತ್ತಲು ಪಡ್ಕೊಂಡ ಅದೇ ಪ್ರಕಾರ ಕರಕರು ಮತ್ತು ಪರಿವಾರ ಮೂವರ ಕಾರಿಗ ಪಶ್ಯರ ನೆಕ್ಕಲು ಪಡ್ಕೊಂಡಿ ಮಣ್ಣು ಹಿರಿಯಗಳ ಭಕ್ತಿಗಳ ಧರ್ಮಗಳ ತರತಗ್ಗ ಉಂಡ ಯಾವ ರಾಣಿಕಾಲನು ಊರ್ದನ ಉಂಗುಷ್ಟ ಪಾಡ್ದನ ನೆಲಬಂಟ ಮನುಷ್ಯ ಮಾಡಿದ ಇದೆಲ್ಲ ಸಂಸಾರಗಳು ಗೋಚರ ಅಂತ ಹೋಗಲ್ಲ ಮಾಯೆ ಸತ್ಯ ಅದೇ ಅವರು ಶಕ್ತಿ ಭಕ್ತಿ ಮಾಡಿಕೊಂಡಿರು ದೈವದ ವಾಕ್ಯಗಳು ದೈವದ ಸೇವೆ ತೂದು ದೈವದ ತಪ್ಪಲಾಗಿ ಧರ್ಮಕ್ಕಿನ ಮಂಗದ ಸತ್ಯ ಜಾತಿ ಅನ್ನ ದಾನ ಬಲಿ ಭೋಜನ ಪೀನದ ಜಾತಿಯ ಧರ್ಮದ ನೆಲೆಗೆ ಸಮಾನವಾಗಿ ಸತ್ಯ ಬಗಾಳೆಯನ್ನು ಸಂಸಾರದ ಭಕ್ತಿ ಮದಿಪುಕ್ಕು ಕೆಪಿಕೊಂಡ ಮಾಯಾ ಸದವಾತೊಳಿತ್ತಿನ ಮಾಯಾ ಭೂಮಿ ಭಾರತಕ್ಕೆ ಬೇಸಿಕೊಂಡ ಭೂಮಿ ಭಾರತ ಎನ್ನ ಕಡಿಮಾನ ಯೋಗಮಾನವರಿಗೆ ಪ್ರಬಲವಾದ ಮೂರ್ವಾಡು ಬಾಳ್ಯ ರೂಪ ಕಾಲುಕಾಮನೆ ಉಂಡ ಕಾಲದ ಅವತಾರ ನಾನು ದಿಕ್ಕು ತಗೊಂಡ ಕೈತ ಮಾತ ಕಣ್ಣ ತನ್ನ ಸರ್ವೇರಿಗಳ ಅದೇ ಬಗಾಣ ಮುತ್ತಾಳ ಅನಿಯ ರೈತ ಸಿಂಗಾರ ಅಂಗಂಗ ಭೈರವ ಸ್ವಾಮಿ ಗುರುಚಿತ್ರ ವಜ್ರಾಯು ಕೈಗೊಂಡು ಬಗಾಣಿಗಿಂತ ರಾಜ್ಯದ ಎನ್ನ ಸಂಸಾರ ಒಂದು ಅಪವಾದ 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 ಎನ್ನ ಬಾಳ ಪುಣ್ಯಭೂಮಿಗೆ ಅಂಚಿನ ವರ್ಷ ಮುಚ್ಚಿದ ಮಾಯಣಿಕರು ಖಂಡಿತ ನನ್ನ ಮೇಲ್ಕಾಲ ಅಂಚಿನ ವರ್ಷವರಿಯರ ಬುಡಾಯರ ಬರ್ಕೊಂಡು ನಂಬಿಕೆ ಅಂಚಿನ ವರ್ಷ ಬರ್ಪುಣ ಗ್ರಾಮರು ಸೋಮನಾಥ ದೇವರು ಧರ್ಮದ ಬದಲು ವರ್ಷ ಬರಂದಲ ನಡಪಾದು ಅಪಗಾಣ ಕೋಡೆ ಚಿತ್ರ ಅಪವಾದ ಚಿತ್ರ ಅಪವಾದ ಬರ ಬುಡಯರ ಬಂತರ ಅಪೇಕ್ಷೆಯನ್ನು ಸತ್ಯ ಆ ಅಪೇಕ್ಷೆ ಸಂಸಾರ ಸರ್ವ ವರ್ಷಾದಿ ವರ್ಷ ಕಾಲಾದಿಕಾಲ ಹಿರಿಯಕಲ ಧರ್ಮ ಪ್ರಕಾರ ಈ ಕಾಲವರಿ ಮತ್ತು ನಲವತ್ತು ಭಕ್ತರು ಬರ್ತಾರೆ ಮೇಲು ಕಾಲ ಶತಮಾನ ಭೂಷತ್ ಕಾಲವರಿ ಮುಟ್ಟಾಗ ದೇವರ ದೇವರ ವಾರೂಪ ನಿಂತರಡ ಪಾರ್ವತ ತೀರ್ಮಾನ ಸ್ವಾಮಿಗಳ ಮಂದಿರ ಭಕ್ತರಿಗೆ ಗೋಚಾರ ಹೆಚ್ಚಾದ ಪುರಗ ಈ ಪಕ್ಕದ ಕಲಿಗಳಿದಾಲ ಋತುದ ಕಳೆದು ವಿರಾಮದ ಕಲಿದಿರ ಪ್ರಸಾದ ತೀರ್ಮಾನ ತೀರ್ಮಾನ ಕೇಳಿದೆ ಈ ಮುಹೂರ್ತದ ಈ ಕಾಲದ ಸೇವೆಗಳು ದೇವರ ದೇವದಾನದ ಪ್ರಕಾರವಾದ ಹಿರಿಯ ಕಲಧರ್ಮ ಅನ್ನದಾನ ಭೂರಿಭೋಜನ ಪಟ್ಟಾವನ್ನು ಪುಣ್ಯ ಕಾರ್ಯವಾಗಲು ಮಲ್ಪಾವನು ನಾನಾ ಧರ್ಮದ ಧರ್ಮ ಪಟ್ಟಾವನ್ನು ಮತ್ತಿನ ಕಾರ್ಯ ಅಪಗಾನಿಗೆ ಪುಸ್ತಕದ ಕೇನೋಜ್ಞಾನ ಪುತ್ರ ಕಾಶಾವದಿಲಕ್ಕ ಏಕಾರಾಶಿರಂತಾವನು ಒರಿಯಾರ ತತ್ವದ ಒರಿಯ ಒಂದಿಲಕ್ಕ ರಾಶಿದ ಕುಟುಂಬ ದಾಶಾವರ ಬಿಡ್ತಿನ ಮಾಯತ್ರಿ ಪುಲ್ಲಿಕೋವಿದ ಬಂಗಾರ ಕೋವಿಡ್ ತಲಂಕಾದಿಲಕ್ಕ ಈ ಕುಟುಂಬದ ಮನ್ನಡೆ ಇದವರೆ ಮುಟ್ಟದ ಈ ರೂಪದ ಸೇವೆ ಮಾತು ನೆಪುಣ ಬತ್ತನ ಮುಲ್ಲಿನ ಬರುಪು ಬಂಗಾರ ಶೃಂಗಾರ ಆನಂದ ಬತ್ತನ ಅವಿಮಿತ್ತ ಇಡೀ ಕುಟುಂಬದ ಅಂತರಂಗದ ಮನಸ್ಸು ಹೆಡ್ಡಾಬ್ಲಕ ಮಲ್ಪಾವೆ ಮಲ್ಪಾವೆ ಧರ್ಮಚಾರಿ ಗೋಪಾಲ ಇಲ್ಲದ ಬೇರೆಗಿತ್ತ ಗೆಡ್ಡ ಮುಹೂರ್ತದ ಗಳಿಗೆ ಒಂದು ದಿನ ಕರೆದು ಒಂದು ದಿನ ಮುಹೂರ್ತ ಸಂದರ್ಭ ಶುಭ ಮುಹೂರ್ತ ಶುಭಗಳಿಗೆ ಸಮಯಡು ಈ ಪೊರ್ತದ ಗಳಿಗೆಡು ಪ್ರಕಾರ ಇನವುನ್ನ ಶಕ್ತಿಲು ತಗೆಯ ತಂಗಡಿ ಪಂಪನ ಭಾವಗಳು ಜಗತ್ತಿಗೆ ತೋಜಾಯಿನ ಚಿತ್ರಮಾಯ ಅದೇ ಅಪಗಾನಗ ಸಂಸಾರ ಕುಟುಂಬ ಪಂಪನ ಚಿತ್ರ ಒಡಿಯರಿಗೆ ಬೋಡಾದ ಬಡ್ಡ ಕಟ್ಟಡಿ ತಗೆಯ ತಂಗಡಿ ಏಕಾಭೇಟಿ ಆ ಬಂದು ಮಾಯಾ ಸನ್ನಿಧಾನದ ಧರ್ಮ ಪ್ರಕಾರ ತಗೆಯ ತಂಗಡಿ ಪಂಪನ ಉದಾಹರಣೆ ಪಡೆದು ಬತ್ತಿನ ಮಾತ್ರದ ಕಲೆ ಹಲವಾರು ಕೋಡಿಡಿ ಕೆಲವಾರು ಕುಂಚ ನಿರ್ಣಯ ದೀಪಾದ ಕಾಪುಗಾರದ ಮನಡಿ ಹಿರಿಯ ಕಾಲಡು ಮತ್ತು ವಾ ಕಾಲಡು ವಾ ಪೊರ್ತರು ಮತ್ತು ಗಜ ಕೊಟ್ಟ ನಿಜಾದ ತೀರ್ಮಾನ ಸ್ವಾಮಿಗಳ ಮನ್ನುಗಳ ಮಾತ್ರ ಗೋಚರ ಈ ಪೊರ್ತದಗಳಿಗೆ ಮುಟ್ಟ ಧರ್ಮ ಪ್ರಕಾರ ಭಕ್ತಿದ ಪೇರ್ಣಿ ಮನ್ನದ ಈ ಧರ್ಮ ಚಾವಡು ಈ ದೈವದ ಮೊದಲಿಗೆ ಸಂತೋಷ ಮಲ್ತೊಂದುಲ್ಲೇಲಿ ಅಪಗಾನಗಿ ಕಾಲಡು ಪುರಚಿತ್ರ ಪೇರ್ಣಿ ಮಾಯಡು ಸಂತೋಷ ಚಾಪೆನ ಅವೇ ಪ್ರಕಾರ ಕುಟುಂಬ ಸಂಸಾರ ಸಂಪದ ಸಾಧಿನ ಕೊರ್ಪಾದ ಅನ್ನದ ಪಡಿಕ ಅಮೃತದ ಕೋಟೆಗೆ ಸತ್ತಾರ ಬನ್ಲಕ ಮುಂಕುದ ಮುತ್ತೇಶ್ವರ ಕಿಕ್ಕಿದ ಕರಿಯಮನಿ ಕೈತಕ್ಕೊಂದ ಕಾಜಿ ಮುಂಡದ ಬೊಟ್ಟ ಗಾನ ಸಂಸಾರದ ಗಣತೆ ಗೌರವವು ಚಿತ್ತಿಬರದಿಲಕ್ಕ ಆನಿಡಿದ ಪಣ್ಣು ಎಲ್ಲಿದ್ದ ಮಲ್ಲ ಕುಲಕೋಟಿ ಕುಟುಂಬನ ಸಂಸಾರವನ್ನು ತೆತ್ತು ನಲ್ಪಾದ ಬಾಲಾವನುಲ್ಲರಿಗೆ ಬಲ್ಪಾದ ಕೊಟ್ಟ ಭಕ್ತಿದ ಪೇರ್ಗೆತ್ತರುವ ಪೇರ್ಗೆತ್ತರುವ ಪ್ರಸಾದ ಸೂತ್ರದ ಪ್ರಸಾದ ಸೂತ್ರಕ್ಕೆ ಕಾಯಿ ಕಾಲಂದ್ರಕ ಸಂಸಾರದ ಉಳಿಸಿರಿ ಬಂದ ಒಪ್ಪಾದ ಅನ್ನದ ಬಳಿ ಅಮೃತದ ಕೋಟೆ ಸಂಸಾರವರೆಗೆ ಕರಿಯ ಕಕ್ಕೆ ಪಾರಣೆ ಮುಟ್ಟೋಗು ಬೆಳ್ಳಕ್ಕರು ರಾತ್ರಣೆ ಮುಟ್ಟೋಗು ಉಪ್ಪಣೆ ಇಡಗಡೆ ಮುಟ್ಟೋಗು ತಪ್ಪಣೆಯನ್ನು ಪರಪ್ಪಣೆ ಮುಟ್ಟೋಗು ಈ ಮನ್ನಣ ಧರ್ಮ ಪ್ರಕಾರ ಸಂಸಾರ ಉತ್ತರೋತ್ತರ ಪಾಷಾಣ ದೇವತೆ ಫಲ್ಪಾದಿನ ಮಾಯ ಪುರಗ ಆ ಕಾಲದ ಕಟ್ಟೆಗೆ ತೋಲುಕೊಂಡಲ ನೇಮನ ಮೂರ್ತಿನ ಮಾಯ ಪುರಗ ಮಗಲಿಗೆ ಮುಲ್ತವನ ಸುಬಾರ ಕಡ ಪುಕುಮೋಂಡೆ ಕರೆಪ ಅವತ್ತೆ ದೂರ ಇಲ್ಲಪ್ಪ ಮೂರ್ತೋಡು ಮಲ್ಲ ಮೂರ್ತ ಪಂಚಾಮೂರ್ತ ಕುಟುಂಬ ಕೊಟ್ಟಿನ ಚಿತ್ರ ಕಾಲದ ಬಲಿ ಮೋಗದ ಪಂಚಾಮೂರ್ತ ಮಾಯುಡು ಸಂತೋಷ ಮುಕ್ಕುವ ಚಿತ್ರ ಕಾಲ ಮಾಯುಡು ಪಂಚಾಮೂರ್ತ ಬರ್ತಾರೆ. ಅದೇ ಪ್ರಕಾರ ಕುಟುಂಬ ಸಂಸಾರ ಗಂಡದ ಬಳಿಕ ಪುಟದ ಪೂಜೆಗೆ ನಮ್ಮ ಪ್ರಕಾರ ಒಟ್ಟು ಪಂಚಾಮೃತ ಮಲ್ಪ ಪಂಚಾಮೃತ ಧರ್ಮ ಪ್ರಕಾರವಾಗಿ ಹಿಂದೆ ಗರಿ ಪಾಡುವೆ ಸಂಸಾರ ಕೊಡ್ತಿನ